ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚೊಲ್ಲರು ಮತ್ತು ಚಾ ಪಡ್ದಾಂಡೆ ಎಣ್ಣೆ ಚಾ ಪಡ್ದಾಂಡೆ ಯಾನಿ ಬ್ರೆಡ್ ಆಮ್ಲೆಟ್ ಮಲ್ತೀನಿ ದಾದ ದಿನೋಲ ಒಯ್ಯೇ ಮಂಡೆ ಬೆಚ್ಚಾಕೊಂಡು ರಾತ್ರಿ ದಾದ ಚಾಕು ಮಲ್ಕೊಂಡು ಟೆನ್ಷನ್ ಯಾಪ ಉಂಟು ಇನಿ ತೋಡು ಮಸ್ತ್ ನೀರುಂಡಿ ಮೀನುದ ಒಂದು ವೆಜ್ ತೋರಿಸಿ ಮೀನು ನೀರು ತುಳಿ ಇನ್ನು ನವಿಲ್ದ ಸ್ವಂತ ಒಂದು ನವಿಲ್ದ ತೋಜಿ ಲೈಟ್ ಬರ್ತದೆ ನಿಂತಲೆ ನಿಂತಲೆ ತೋಜಿ ಬರ ತುಯ್ಯರ ಅವು ಅಲ್ಪ ಎಂಕಲ್ ಅಲ್ಪ ಹಂಗ ಕರೆಕ್ಟ್ ತೋಜುನು ಅಲ್ಪ ಮಸ್ತ್ ಮಿತ್ತುಡುಂಡು ಅಂಚ ಸರಿ ತೋಜಿ ಪೋಯ್ನ ಕಂಡ ತುಳ್ಳಿ ಇಂಚಾತು ಪಚ್ಚ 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 ಉಂಡು ನರ್ತೆ ಉಂಡ ಇಜ್ಜ ಗೊತ್ತು ಜಿಕೆ ನೋಡಿದ್ದಾಗಲ್ಲ ನರ್ತೆ ಆತುಂಡ ಇಜ್ಜ ಚಪ್ಪರೆ ಬೋಡಿ ಹಾಕೊಂಡು ತೂಕ ಒಂಜಿ ಚಪ್ಪಲ್ ಎತ್ತದು ಚಪ್ಪುಗ ಆಸೆ ಹಾಕೊಂಡು ಚಪ್ಪರೆ ಮತ್ತೆ ದೂರ ಕತ್ತ ಕಂದಡಿ ಏನು ದೂರ ನರ್ತೆ ತೋಜಿ ಪೆತ್ತ ಬೊಬ್ಬೆ ಉಂಟು ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಈರುಳ್ಳಿ ಮಂಜಲ್ ಪುಡಿ ಜೀರಿಗೆ ಉಪ್ಪು
ಬರ್ಸಬಾರಿ ಜೋರು ಬರಂದುಂಡು ನಮ್ಮ ಮೀನ್ಕಾಯಿ ಪುಗ ಮೀನ್ಕಾಯಿ ಪೆರೆ